ಕೀರ್ತಿಶೇಷ ಜೀವನ್ ವಿಜಯಾನಂದ ಗುರೂಜಿಯರ್ನ ಎನ್ಮನೆ ವರ್ಷದ ಪುಣ್ಯತಿಥಿ ಸಂಸ್ಮರಣ ಕಾರ್ಯಕ್ರಮ ಅರೆನ ಇಲ್ಲದಕ್ಕಲು ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನಡ್ ಪಿಂಡ ಪ್ರದಾನ ನಡಪಾದು ಸೋಮೇಶ್ವರ ಉಚ್ಚಿಲದ ಪಶ್ಚಿಮ ರಿಹಾಬ್ ಅನಾಥಾಲಯಡ್ ವಣಸಪಟ್ಟುನ ಮೂಲಕ ಶುಕ್ರವಾರ ನಡಪಾಯಿರು. ವಿಶೇಷವಾಯಿನಂಚಿನ ಒಂಜಿ ದಿನ ಇಂಕಲ ಬಾವೆ ಬೊಕ್ಕ ಗುರೂಜಿ ಆಯ್ನಂಚಿನ ಇಂಕಲ ಗುರುಕುಲ ಆಯ್ನಂಚಿನ ಜೀವನ್ ವಿಜಯಾನಂದ ಗುರೂಜಿ ಮೇರೆ ದೇವರನ ಪಾದ ಸೇರಿದು ಇನಿಕ್ ಎನ್ಮ ವರ್ಷ. ಈ ಎನ್ಮನೆ ವರ್ಷದ ನೆನಪು ಬೋಡಾದು ಇನಿ ಕಾಂಡೆ ಸೋಮನಾಥ ದೇವರನ ಸಾನ್ನಿಧ್ಯಡ್ ವಿಶೇಷವಾಯಿನಂಚಿನ ಸಾನ್ನಿಧ್ಯದ ಒಟ್ಟು ವಿಶೇಷವಾದ ಪೂಜೆ ಮಂತದ್ದು ತಿಲಾ ಹೋಮ ಬೊಕ್ಕ ಪಿಂಡ ಪ್ರದಾನ ಮಂತದ್ದು ಅರ್ನ ಮಗೆ ಮಂತದ್ದು ಐದು ಬೊಕ್ಕ ಸಮಾಧಿಗೆ ಅರ್ನ ಸಮಾಧಿದಡೆ ಪೋದು ಫಲ ಬೊಕ್ಕ ಪುಷ್ಪಣ ದೀದು ಪ್ರಾರ್ಥನೆ ಮಂತದ್ದು ಐತೊಟ್ಟಿಗೂ ಇತ್ತೆ ಮಧ್ಯಾಹ್ನದ ಪೊರ್ತುಗೂ ನಮ್ಮ ಆಶ್ರಮ ವೃದ್ಧಾಶ್ರಮ ಬೊಕ್ಕ ಒಟ್ಟು ಆಶ್ರಮಗೆ ಅರ್ನ ನೆನಪು ಬೋಡಾದು ನಮ್ಮ ಒಂಜಿ ಅನ್ನ ಸಂತರ್ಪಣೆ ಬಂದ ಒಣಸಿದ ವ್ಯವಸ್ಥೆಯನ್ನು ಮಂತಿದ ಇನ್ನು ಉದ್ದೇಶದಾದ ಪಂಡ ಅರ್ನ ಗುರುಕುಲ್ನ ಜೀವನ್ ವಿಜಯಾನಂದ ಗುರುಕುಲ್ನ ಆತ್ಮಗೆ ಶಾಂತಿ ತಿಕೊಡು ಪಂಪಿನ ವಿಚಾರಡ್ ಇನಿ ಅರ್ನ ಧರ್ಮಪತ್ನಿ ನಾಗವೇಣಿ ಅಂಚನೆ ಅರ್ನ ಮಗೆ ಮನ್ವಿತ್ ಕಾಪಿಕಾಡ್ ಅಂಚನೆ ಯಾನರ್ನ ಸ್ವಂತ ಬಾವೆ ಅಂಚನೆ ಅರ್ನ ಶಿಷ್ಯೆ ಪ್ರಶಾಂತ್ ಅಂಚನೆ ಅರ್ನ ಬಾವೆ ಆಯ್ನಂಚಿನ ಜಯಂತ್ ಕಾಪಿಕಾಡ್ ಅಂಚನೆ ಅರ್ನ ಮರ್ಮಲ್ ಬೊಕ್ಕ ಮರ್ಮಯನಕಲು ಅಂಚನೆ ನಮ್ಮ ಆಶ್ರಮದ ಪ್ರಮುಖರಾಯನಂಚಿನ ರೋಹಿತ್ ಅಂಚನೆ ಮಾತ ಬತ್ತದ ಎಂಕುಲು ಇನಿ ಮನಸ್ಥ ವ್ಯವಸ್ಥೆನ ಮೂಲ ಮಂತದ ವರ್ಷಂ ಪ್ರತಿಲ ಒಂಜೊಂಜಿ ವಿಚಾರಧಾರಣೆ ಒಂದು ಅರ್ನ ವಿಷಯ ಅರ್ನ ವರ್ಷದ ಕಾರ್ಯಕ್ರಮನು ಮಂತೋದಿಲ್ಲ. ಪೋಯಿನ ವರ್ಷಲ ಕುಡ್ಲಡ್ ಬೀದಿ ಬದಿ ಕುಲ್ಲಂಚಿನ ಕೆಲವು ಮಾರ್ಗದ ಕುಲ್ಲುನ ಮಸ್ತ್ ಪಾಪದಕ್ಲೆಗೆ ಮಸ್ತ್ ಬಡವಡಿತ್ತಿನಕ್ಲೆಗೆ ಒಣಸದ ಏರ್ಪಾಡನ್ನು ಮಂತದ ಈ ವರ್ಷಲ ನಮ್ಮ ಈ ಕಾರ್ಯಕ್ರಮನ ದೀವಂತ ಒಟ್ಟು ಎಂಗುಲು ಪ್ರಾರ್ಥನೆ ಮನ್ಪುಡಿ ಅರ್ನ ಆತ್ಮಗೆ ಸದ್ಗತಿ ತಿಕ್ಕಡ್ ನನಾತ್ ಅರ್ನ ಆಶೀರ್ವಾದ ಎಂಗ್ಲೆ ಮಾತೆರೆಗಲ ಉಪ್ಪಡು ಬಂದು ಪ್ರಾರ್ಥನೆ ಮಂತೊಂದುಲ್ಲ. ಅಂಜನ ವಿದ್ಯದ ಸಿದ್ಧಿನ ಸಾಧಿಸಾದು ಮಲ್ಲ ಪುದರ್ ಪಡೆಯಿನ ಸೋಮೇಶ್ವರ ಉಚ್ಚಿಲದ ಕೀರ್ತಿಶೇಷ ಜೀವನ್ ವಿಜಯಾನಂದ ಗುರೂಚೇರಿನ ಎನ್ಮನೆ ವರ್ಷದ ಪುಣ್ಯತಿಥಿ ಸ್ಮರಣೆ ಕಾರ್ಯಕ್ರಮನು ಶುಕ್ರವಾರ ನಡಪಾಯಿರು. ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನಡ್ ಪಿಂಡ ಪ್ರದಾನ ತಿಲ ಹೋಮ ನಡಪಾದು ಪುಣ್ಯತಿಥಿನ ಆಚರಣೆ ಮಲ್ತೇರು. ಅಂಚನೆ ಸೋಮೇಶ್ವರ ಉಚ್ಚಿಲದ ಪಶ್ಚಿಮ ರಿಹಾಬ್ ಅನಾಥಾಲಯದ ಹಿರಿಯ ಜೀವಿಲೆಗ್ ಮಧ್ಯಾಹ್ನದ ವನಸ ವಿತರಣೆ ಮಲ್ತೇರು. ಪಶ್ಚಿಮ ರಿಹಾಬ್ ಸೆಂಟರ್ದ ಮುಖ್ಯಸ್ಥರು ರೋಹಿತ್ ಸಾಂತೂಸ್ ಪಾತಿರೊಂದು ನಮ್ಮ ಸಾಮಾನ್ಯವಾದ ನಮ್ಮ ಒಟ್ಟಿಗೆ ಇತ್ತಿನಕ್ಲು ಅಗಲ್ದು ಪೋಂಡ ಒಂಜಿ 2 ವರ್ಷಡು ಮರಪುವ ಆಡ ಜೀವನ ವಿಜಯಾನಂದ ಗುರೂಚೇರನ ಇಲ್ಲದಕ್ಲು ಸಂಬಂಧಿಲು
ಅರಣ್ಯ ನೆನಪುಡು ಎನ್ಮನೆ ವರ್ಷದ ಕಾರ್ಯಕ್ರಮವಾದ ಆಶ್ರಮ ವಾಸಿಲೆಗ್ ಮಧ್ಯಾಹ್ನದ ವನಸು ಕೊರ್ಪಿನ ಪುಣ್ಯದ ಬೇಲೆ ಮಲ್ತದೇರ್ಪಂಡ ತೆರಿಪಾಯರು. ಜೀವನ್ ಗುರೂಜಿಯವರ ಪುಣ್ಯತಿಥಿ 8ನೇ ವರ್ಷನ ಆ 8ನೇ ವರ್ಷಕ್ಕೆ ನಮ್ಮ ಪಶ್ಚಿಮ ಆಶ್ರಮಕ್ಕೆ ಅವರ ಹಿತೈಷಿಗಳು ಕುಟುಂಬಸ್ಥರು ಎಲ್ಲ ಬಂದು ಇವತ್ತು ಪಶ್ಚಿಮದಲ್ಲಿ ಭೋಜನದ ವ್ಯವಸ್ಥೆ ಮಾಡಿದ್ದಾರೆ ನಮ್ಮ ರೆಸಿಡೆನ್ಸ್ಗೋಸ್ಕರ. ನಮ್ಮ ಆತ್ಮೀಯ ವ್ಯಕ್ತಿಯೊಬ್ಬರು ತೀರಿ ಹೋದಾಗ ಖಂಡಿತ ನಮಗೆ ದುಃಖ ಆಗೋದು ಸಹಜ. ಆದರೆ ಆ ದುಃಖ ಎಷ್ಟು ಸಮಯ ಇರುತ್ತೆ? ಕೆಲವೊಮ್ಮೆ ನಿಧನರಾದ ಕೆಲವು ದಿನಗಳಲ್ಲಿ ಮನೆ ಮಂದಿ ಎಲ್ಲ ಮರೆತು ಬಿಡುವಂಥದ್ದು ಕೂಡ ಇರ್ತದೆ, ಯಾವತ್ತೋ ಒಮ್ಮೆ ನೆನಪು ಮಾಡುವಂಥದ್ದು ಇರ್ತದೆ. ಇನ್ನು ಕೆಲವರನ್ನು ಜೀವನದುದ್ದಕ್ಕೂ ನೆನಪಿಸಿಕೊಳ್ಳುವಂಥದ್ದು ಇರ್ತದೆ. ಅಂಥದ್ರಲ್ಲಿ ಜೀವನ್ ಗುರೂಜಿಯವರ ಇವತ್ತು 8 ವರ್ಷ ಕಳೆದರೂ ಕೂಡ ಅವರ ಫ್ಯಾಮಿಲಿ ಅವರನ್ನು ಮರೆತು ಬಿಟ್ಟಿಲ್ಲ. ವರ್ಷ ಅವರ ಆ ಪುಣ್ಯತಿಥಿಯ ದಿನ ಏನಾದರೂ ಒಳ್ಳೆ ಕಾರ್ಯ ಮಾಡಬೇಕು, ಎಲ್ಲಿಯಾದರೂ ಬಡ ಬಗ್ಗರಿಗೆ ಭೋಜನದ ವ್ಯವಸ್ಥೆ ಮಾಡಬೇಕು, ಅಥವಾ ಅವರ ಹೆಸರಲ್ಲಿ ಏನಾದರೂ ಸಮಾಜ ಕಾರ್ಯ ಮಾಡುವಂಥ ಒಂದು ಒಳ್ಳೆಯ ಕೆಲಸವನ್ನು ಅವರ ಕುಟುಂಬಸ್ಥರು ಮಾಡ್ತಾ ಇದ್ದಾರೆ. ನಮ್ಮ ಜೊತೆ ಕೊರಗಜ್ಜ ಮಂತ್ರದೇವತಾ ಸಾನ್ನಿಧ್ಯದ ಮುಖ್ಯಸ್ಥರು ಪ್ರಶಾಂತ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಅವರು ಈ ಮೊದಲೇ ನನಗೆ ತಿಳಿಸಿದರು, ಈ ಸರಿ ಈ ಒಂದು ಕಾರ್ಯಕ್ರಮನ ನಾವು ಇಲ್ಲಿ ನಿಮ್ಮ ಆಶ್ರಮದಲ್ಲಿ ಇಟ್ಕೊಳ್ತೀವಿ ಅಂಥೇಳಿ. ಖಂಡಿತ ಸ್ವಾಗತಾರ್ಹ. ಮತ್ತು ನಿರಂತರವಾಗಿ ಒಳ್ಳೆ ಕೆಲಸ ನಡೀತಾ ಇದೆ ಅವರ ಹೆಸರಲ್ಲಿ, ಇದು ಕಂಟಿನ್ಯೂ ಆಗಲಿ. ಎಲ್ರಿಗೂ ನಾನು ಶುಭ ಹಾರೈಸ್ತೀನಿ. ಜೀವನ ವಿಜಯಾನಂದ ಗುರೂಜಿಯರಿನ ಶಿಷ್ಯೆ ಬೊಕ್ಕ ಬಾವೆಲ ಆದುಪುನ ಕಾಪಿಕಾಡ್ ಶ್ರೀ ಮಂತ್ರದೇವತೆ ಪರಿವಾರ ಸಾನ್ನಿಧ್ಯದ ಧರ್ಮದರ್ಶಿಲು ಪ್ರಶಾಂತ್ ಕಾಪಿಕಾಡ್ ತಂಕಣ ಬಾವೆ ಬೊಕ್ಕ ಗುರು ಸಮಾನರು ಜೀವನ ವಿಜಯಾನಂದ ಗುರೂಜಿಯರನ ನೆಂಪುಡು ಆರೆನ 8ನೇ ವರ್ಷದ ಪುಣ್ಯತಿಥಿ ನಡಪಾದ ಆಶ್ರಮದಕ್ಲೆಗ್ ವನಸು ಕೊರ್ತಪಂಡ ತೆರಿಪಾಯರು. ಜೀವನ್ ವಿಜಯಾನಂದ ಗುರುಕುಲ್ನ ದೇವೇರ್ನ ಪಾದ ಸೇರಿದು 8ನೇ ವರ್ಷದ ಈ ಸುಸಂದರ್ಭಡ್ ಇನ್ನು ಕಾಂಡೆದ ದೇವೇರ್ನ ಸೇವೆಯನ್ನು ಮಂತೊಂದು ಐತೊಟ್ಟಿಗೆ ಅರ್ನ ಸಮಾಧಿಗೆ ಹೋದು ಅಲ್ಪಲ ಪುಷ್ಪಾಂಜಲಿ ಕಾರ್ಯಕ್ರಮ ಮಂತದು. ಇನ್ನು ವಿಶೇಷವಾದ ಮಧ್ಯಾಹ್ನದ ಒಂಜಿ ಅನ್ನ ಸೇವೆಯನ್ನು ನಮ್ಮ ಪಶ್ಚಿಮ ಆಶ್ರಮಗ್ ಕೊರಡು ಪಂಪೆಂಚಿನ ನಿಟ್ಟಿಡು ನಮ್ಮ ರೋಹಿತರು ಐತ ಮುಖ್ಯಸ್ಥರು ಅರಡ ಪಂಡದು ಇನ್ನು ಈ ಕಾರ್ಯಕ್ರಮ ಯೋಜನೆ ಮಂತ. ಇನ್ನು ವಿಶೇಷವಾದ ವರ್ಷಂ ಪ್ರತಿಲ ಅರ್ನ ನೆನಪುಣ ಜೀವನ ವಿಜಯಾನಂದ ಗುರುಕುಲ್ನ ನೆನಪುಣದಿ ಒಂದು ಎಂಕಲು ಕುಟುಂಬಸ್ಥರು ಪಂಡ ಅರ್ನ ಮಗೆ ಮನ್ವಿತ್ ಕಾಪಿಕಾಡ್ ಅಂಚನೆ ಪತ್ನಿ ಅಂಚಿನ ನಾಗವೇಣಿ ಅಂಚನೆ ಭಾವನಕಲು ಜಯಂತ್ ಕಾಪಿಕಾಡ್ ಅಂಚನೆ ಮಾತ ಒಟ್ಟಿಗೆ ಸೇರಿದು ಎಂಕಲು ಇನ್ನಿತ ಕಾರ್ಯಕ್ರಮ ನಡೀತ ಅರ್ನ ಆತ್ಮಗೆ ಸದ್ಗತಿ ತಿಕ್ಕೋಡು ಪನ್ಪೆಂಚಿನ ಉದ್ದೇಶ ನನಾತ್ ಅರ್ನ ಆಶೀರ್ವಾದ ಎಂಕ್ಲೆಗೆ ಮಹತ್ತರಿಗಳ ಉಪ್ಪೋಡು ಪನ್ಪೆಂಚಿನ ಒಂದು ವಿಚಾರಧಾರಣೆ ದಿವೊಂದು ಈ ಕಾರ್ಯಕ್ರಮನ ದೀತ ನನಕಲ ಅರ್ನ ಆಶೀರ್ವಾದ ಇತ್ತದು ನನಾತ್ ಎಡ್ಡೆ ಕಾರ್ಯ ಮನ್ಪರೆ ಎಂಕ್ಲೆಗೆ ಒಂಜಿ ದೇವಿಯರ್ನ ಅನುಗ್ರಹ ಉಪ್ಪಡು ಅಂಚನೆ ಎನ್ನ ಸಾನ್ನಿಧ್ಯದ ಅಪ್ಪೆ ಮಂತ್ರದೇವತೆ ಕೊರಗಜ್ಜೆ ಅಂಚನೆ ಸರ್ವಶಕ್ತಿಗಳನ್ನ ಅನುಗ್ರಹ ಉಪ್ಪಡು ಬಂದು ಪ್ರಾರ್ಥನೆ. ಗುರುಚಿಲಿನ ಬೊಡೆದಿ ನಾಗವೇಣಿ ಮಗೆ ಮನ್ವಿತ್ ಕಾಪಿಕಾಡ್ ಬಾವೆ ಜಯಂತ್ ಕಾಪಿಕಾಡ್ ಶ್ರೀಮತಿ ಜಯಶ್ರೀ ಜೋಕ್ಲು ಹಿಮಾನಿಶಾ ತನಿಷಾ ತನುಷಾ ಯೋಗೀಶ್ ಕಾಪಿಕಾಡ್ ಸತೀಶ್ ಪೂಜಾರಿ ಕಾಪಿಕಾಡ್ ಪೃಥ್ವಿರಾಜ್ ಪೂಜಾರಿ ಶಶಿಕಲಾ ಸದಾಶಿವ ಶಿಲ್ಪಾ ಪ್ರಶಾಂತ್ ಋತ್ವಿಕ್ ಗಹನ ಬೊಕ್ಕ ಇಲ್ಲದಕ್ಲು ಕಾರ್ಯಕ್ರಮಡು ಪಾಲ್ಪಡೆದಿದ್ದರು.